ಬೆದ್ರದ ಪ್ರಶಾಂತ ಪೂಜಾರಿನ ಕೇರ್ನ ದೂರು ಇತ್ತನ ಕ್ಲೆಡುವೋರಿ ಆದುಪ್ಪುನ ಇಮ್ತಿಯಾಜ್ಗೆ ಬೆದ್ರ ಗಂಟಲ್ ಕಟ್ಟಿಡು ಸೋಮವಾರ ಕಾಂಡೆ ಇನೋವಾ ಕಾರ್ಡ್ ಬತ್ತಿನ ಕೂಟ ಒಂಜಿ ಕಡ್ತದು ಪದರಾಡಾತಂಡು ಇಮ್ತಿಯಾಜ್ನ ಕೂಡಲ ಆಸ್ಪತ್ರೆಗೆ ಸೇರ್ಸಾದಿರು. ವರ್ಷ ಪ್ರಾಯದ ಇಮ್ತಿಯಾಜ್ಗೆ ಬೆದ್ರದ ಗಂಟಲ್ ಗಟ್ಟಿಡು ಹೋಟೆಲ್ ಉಂಡು ಸೋಮವಾರ ಕಾಂಡೆ ಇನೋವಾ ಕಾರ್ಡ್ ಬತ್ತಿನ ಒಂಜಿ ಕೂಟ ಚಾಪರಿರೆಂದು ಹೋಟೆಲ್ಗೆ ಪೊಗ್ಗುದು ಚಾಯ್ ಕನೆಯರೆಂದು ಇಮ್ತಿಯಾಜ್ ಉಲೈಪೋನಾಗ ತಲವಾರಡು ತರೆ ಕಾರ್ಗ್ ಕಡ್ತದು ಪದ್ರಾಡಾತಂಡು ಗಂಭೀರವಾದ ಪೆಟ್ಟಾಯಿನ ಇಮ್ತಿಯಾಜ್ನ ಕುಡ್ಲದ ಖಾಸಗಿ ಆಸ್ಪತ್ರೆಗೆ ಸೇರಾದಿರು. ಇಮ್ತಿಯಾಜ್ ಪ್ರಶಾಂತ್ ಪೂಜಾರಿನ ಕೆರ್ನ ಆರೋಪಿಂದು ಪಗೆಸಾದ ಸೇರಗಾದು ಕೆರಿಯರೆ ಪ್ರಯತ್ನ ನಡೆತದನೆಂದು ಸಂಶಯ ಉಂಡಾತಂಡು. ಬೆದ್ರ ಪೊಲೀಸರು ಹೋಟೆಲ್ದ ಜಾಗೆಡು ಬಂದೋಬಸ್ತ್ ಮಲ್ತದಿರು. ಬಜರಂಗದಳ ಕಾರ್ಯಕರ್ತರಾದಿತ್ತನ ಪ್ರಶಾಂತ್ ಪೂಜಾರಿನ ರಡ್ಡು ವರ್ಷಲೋಡು ದುಂಬು ಬೆದ್ರ ಪೇಂಟೆಡ್ ಕಾಂಡೆನೆ ಕಡ್ತದ ಕೆರ್ನ ಕೇಸ್ ರಾಜ್ಯದವ್ರ ಮೇಡು ಭಾರೀ ಸುದ್ದಿಯಾದ ಜನಕ್ಲಿನ ಏವರಿಗೂ ಕಾರಣ ಆದಿತ್ತಂಡು.